ಹಾಯ್ ತುಳು ಬಾಂಧವರೇ, ನಮಸ್ಕಾರ. ತುಳು ಕಿಚನ್ಗೆ ಸ್ವಾಗತ. ಇನ್ನಿತ್ತ ಎನ್ನ ರೆಸಿಪಿ ಚಿಕನ್ ಚಿಲ್ಲಿ. ಐನು ಸ್ಪೂನ್ ತಾತು ಅಡುಗೆತ ಎಣ್ಣೆ ತೊಂಡೆ ಅಂಚನೆ ದುಂಬು ಕ್ಲೀನ್ ಮಾಡ್ತದೆ. ನಂಚಿನ ಒಂಜಿ ಕಿಲತ್ತಾತು ಕೋರಿತ ಮಾಂಸ ಪಾಡ್ತು ಏನು ದುಂಬುಕು ಫ್ರೈ ಮಾಡ್ತಂದುಳ್ಳೆ. ಇಂದೇನು ಪೊರ್ಲು ಮಿಕ್ಸ್ ಮಲ್ಪುಳೆ. ಇಂದಕ್ಕೆ ಒವ್ವೇ ಏನು ಸೋಸ್ ಆವಾಡು ಯೂಸ್ ಮಲ್ತೊಂಚಿಜ್ಜಿ. ಇಂದು ನಮ್ಮ ಆರೋಗ್ಯಕ್ಲ ಭಾರಿ ಎಡ್ಡೆ, ಮಸ್ತ್ ಟೇಸ್ಟ್ ಇಲ್ಲ. ತೊಳೆ ಬೊಲ್ದು ಕಲ್ಲರ್ಗೆ ಬಣ್ಣಗ ಏನೈಕ್ ಒಂಜಿ ಸ್ಪೂನು ಅಡುಗೆತ ಉಪ್ಪು ಪಾಡೊಂದುಲ್ಲೆ. ಇಂಚ ಪಾಡ್ನಡ್ತರ ಮಾಂಸಕ್ಕೆ ಎಡ್ಡೆ ಒಯ್ಪುಂಡು. ಅಂಚನೆ ಒಂಜಿ ಸ್ಪೂನು ಮಂಜಲ್ತ ಪೊಡಿ ಏನು ಪಾಡ್ತು ಪಿರ ಏನು ಮಿಕ್ಸ್ ಮಾಡ್ತಂತುಳ್ಳೆ. ತೊಲೆ ಪೊರ್ಲುಟೆ ಬೇಯ್ತದು ರೆಡಿ ಆಂಡ್. ಇಂದೇನೇನು ಸಪ್ರೇಟ್ ದೆತ್ತದೀತು ಐಕೆ ಬೋಡೈನ ಮಸಾಲ ಪುಡಿ ಏನು ರೆಡಿ ಮಾಡ್ತಂದುಳ್ಳೆ. ಅರ್ಧ ಟೀ ಸ್ಪೂನು ಗರಂ ಮಸಾಲೆ, ಒಂಜಿ ಸ್ಪೂನು ಕೊತ್ತಂಬರಿತ ಪುಡಿ, ಅಂಚನೆ ಅರ್ಧ ಸ್ಪೂನು ಪೆಪ್ಪರ್ ಪೌಡರ್, ಅಂಚನೆ ಮೂಜಿ ಸ್ಪೂನು ಮುಂಚಿತ ಪುಡಿ ಪಾಡ್ದು ದುಂಬೆ ಮಿಕ್ಸ್ ಮಾಡ್ತದೀಲೆ. ಮಿಕ್ಸ್ ಮಾಡ್ತಂದುಳ್ಳೆ. ಇತ್ತೆ ಸಪ್ರೇಟ್ ಒಂಜಿ ಬಣಾಲೆಟ್ 4 ಟೀ ಸ್ಪೂನು ಎಣ್ಣೆ ತೊಂತು ಐಕೆ ಚಕ್ಕೆ ಲವಂಗ ಏಲಕ್ಕಿ ಏನು ಪಾಡೊಂದುಲ್ಲೆ. ಅಂಚನೆ ಒಂಜಿ ಬೆಳ್ಳುಳ್ಳಿ ಪಾಡ್ದು ಪೊರ್ಲು ಮಿಕ್ಸ್ ಮಲ್ಪುಳೆ. ಗ್ಯಾಸನ್ನು ಮೀಡಿಯಮ್ ಇಟ್ಟು ತಿಂಟ ಎಡ್ಡೆ. ಬೆಳ್ಳುಳ್ಳಿ ಕೆಂಪು ಬಣ್ಣಗ ದುಂಬೆ ಕಟ್ ಮಾಡ್ತದೆ. ನಂಚಿನ ಮೂಜಿ ನೀರುಳ್ಳಿ ನಿಕ್ಲಿನ ಇಷ್ಟ ಪ್ರಕಾರ ಓ ಸೈಜ್ ಬೋಟ್ಲ ಕಟ್ ಮಲ್ಪೊಳಿ ಪಿರ ಮಿಕ್ಸ್ ಮಲ್ಪೊಳೆ. ಅಂಚನೆ 4 ಕಾಯಿ ಮುಂಚಿ, ಅಂಚನೆ ಒಂಜಿ ಮಲ್ಲ ಕ್ಯಾಪ್ಸಿಕಮ್ ಎಂತ ತೊಂಡೆ, ಪೊರ್ಲು ಇತ್ತೆ ಮಿಕ್ಸ್ ಮಲ್ಪುಳೆ. ಅಂಚನೆ ರೆಡ್ ಟೊಮೆಟೊ ಪಾಡ್ದು ಪೊರ್ಲು ಮಿಕ್ಸ್ ಮಲ್ಪುಳೆ. ಇಂದು ಎಣ್ಣೆಟ್ ಎಡ್ಡೆ ಬೇಯೋಡು. ಅಂಚನೆ ಅರ್ಧ ಟೀ ಸ್ಪೂನು ಜೀರಿಗೆ, ಅಂಚನೆ ಒಂಜಿ ಸ್ಪೂನು ಜಿಂಜರ್ ಪೇಸ್ಟ್ ಪಾಡ್ದು ನಮ್ಮ ದುಂಬೆ ರೆಡಿ ಮಾಡ್ದು ನಂಚಿನ ಮಸಾಲೆ ಪೌಡರ್ ಪಾಡ್ಲೆ ಪಿರ ಪೊರ್ಲು ಮಿಕ್ಸ್ ಮಲ್ಪೊಡು. ತುಳೆ ಬಾಂಧವರೇ, ಇತ್ತೆ ಪೊರ್ಲು ಮಿಕ್ಸ್ ಆಂಡ್ ಒವ್ವೇ ನೀರಾತು ಐಕೆ ಪಾಡ್ನ ಅಗತ್ಯ ಇಜ್ಜಿ. ಇತ್ತೆ ಸಪ್ರೇಟ್ ದೀನಂಚಿನ ಮಾಂಸಣ
ಇತ್ತ ಏನು ಪಾಡೋನ್ ತುಲ್ಲೆ ಒಂದು ಕೇವಲ 15 ನಿಮಿಷ ನಮನ ಕೋರಿತ ಮಾಂಸದ ಚಿಲ್ಲಿ ರೆಡಿ ಆಪುಂಡು. ಗ್ಯಾಸ್ ಎಲ್ಲ ಜಾಸ್ತಿ ಎಂಕ್ಲೆಗ್ ಮುಗಿಪುಜಿ ಪೊರ್ಲು ಮಿಕ್ಸ್ ಮಾಲ್ಪುಳೆ. 5 ನಿಮಿಷ ನಿಕ್ಲನ ಬಣಾಲೆಗ್ ಮುಚ್ಚುತ್ತು ದೀತು ಇತ್ತೆ ತುಳೆ ಪೊರ್ಲು ಬೇಯ್ತದು ನಮ್ಮನ ಚಿಕನ್ ಚಿಲ್ಲಿ ರೆಡಿ ಆಂಡ್. ಬಂದುಲೆ ನಮ್ಮನ ಚಾನಲ್ಗೆ ದಯಮಾಲ್ತು ಸಬ್ಸ್ಕ್ರೈಬ್ ಮಾಲ್ಪುಳೆ, ಇಷ್ಟ ಅಂಟ ಲೈಕ್ ಮಾಡ್ಪುಳೆ. ನಮ್ಮನ ಚಿಕನ್ ಚಿಲ್ಲಿ ರೆಡಿ ಆತಂಡು. ಧನ್ಯವಾದಗಳು ಬಂದುಲೆ.